ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ಕಂಬೈನ್ಡ್ ವ್ಲಾಗ್ ಆದಪ್ಪು ನಾವೇ ಅಂಚೆನೆ ಇನ್ನಿತ ವಿಡಿಯೋ ಒಂಜಿ ಸ್ಪೆಷಲ್ ಬಿನ್ನೇರು ಉಲ್ಲೇರು ಬಿನ್ನೇರು ಏರನ್ ಗೊತ್ತಾಪುಣು ತೂವೊಂದು ಪ್ಲೇ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. ಬಿನ್ನೇರು ಅಲ್ಲ ಬಿನ್ನೇರು ಮುಲ್ ಕಿತಾಪತಿ ಮಲ್ಪುನು ಬಿನ್ನೇರು ಕಿತಾಪತಿ ಮಲ್ಪುನು ಬಾರಿ ಜೋರುಂಡು ಬಿನ್ನೇರು ಕಿತಾಪತಿ ಮಲ್ಪುನು ಬಲೆ ಇಡೆ ಬಲೆ ಬಿನ್ನೇರು ಇಂದೆ ತರೆ ಬರ್ಚುಲು ಇಂದೆ ತರೆ ಬರ್ಚುಲು ದೆ ಓಬುಚ್ಚಿ ಬಿನ್ನೇರುಂಡ ತಯ ನಾನು ನಾಳೊಂದು ರೂಮ್ಗೆ ಬೈದೀನಿ. ಆಂಟಿ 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 ಅಬುಚ್ಚಿ ನಮ್ಮ ಪೂಪುನ್ ಕೊಪ್ಪ ಸೆಟ್ಟಿದಿಲ್ಲ ನಮ್ಮ ಪೂಪುನ್ ಇತ್ತೆ ನಮ್ಮ ಪಿದೈ ಕೊಡ್ಬೇಕು ಓಕೆ ಕೊಪ್ಪು ಜರ ಹೆಂಗ್ ಗೊತ್ತುಂಡಿರಿಗೆ ನನ್ನ ಮಂಗೆ ಮಲ್ಪರೆ ಸುಲಾಭ ಪುನತೆ ತುಕೆ ಬಲೆ ಪೋಯ್ ತನಿಷಣ್ಣ ಓಲುಲ್ಲೇರು ಆಫ್ ವೆರಿ ಗುಡ್. ಒಂದು ಆ್ಯಕ್ಚುಲಿ ಚಿಕ್ಕಮಗಳೂರದು ಬತ್ತಿನ ದಿನ ಕತ್ತಲೆಗ್ ಟ್ರಾವೆಲ್ ಮಲ್ತುದುಪ್ಪ ಟಯರ್ಡ್ ಆದ ಪುನತೆ ಸೊ ಕುಕಿಂಗ್ ಪೂರ ಬೊರ್ಚಿ ಪಿದಾಯೇ ಪೋದು ಡಿನ್ನರ್ ಫಿನಿಶ್ ಮಲ್ಪುಗ ಅಂದೆನ್ನದು ಪಿದಡ್ನಿ ಬಟ್ ಸಡನ್ ಅದೊಂದು ನೆನಪಾಂಡು ಮೋತಿ ಮಹಲ್ಡು ಸೇಲ್ ಆವೊಂದಿತ್ತು ನೆನಪುಂಡು ಅನಿಕಲೆಗ್ ಪೋತರ ಪನ್ಲೆ ಕೆಜಿದ ಲೆಕ್ಕಡು 1 kg ದೆತೊಂಡ 1000 rupees ದೆತೊಂಡ ಪ್ಲಾನ್ಸ್ ಇತ್ತುಜಿ ಇಂಚನೆ ಪೋಕ ಅನ್ಪೋಯ್ನಿ 9 o'clock 1 hour ತೂಂದಿತ್ತ ಮಸ್ತ್ ಖುಷಿ ಆಂಡು ಯಾನ್ ದೆತೊಂಡೆ 1000 rupeesಗೆ ಹೆಂಗೆ ಕೆಲವು ಕುಂಟುಲ್ ತಿಕ್ಕೊಂಡು ಬೆಸ್ಟ್ ಇತ್ತು ಕ್ವಾಲಿಟಿಡ್ ಹೆಂಗೆ ಮಸ್ತ್ ಖುಷಿ ಆಂಡು ನಿಕಲಿಗೆ ಬೋರ್ಡ್ ಇತ್ತುನೆ ಹೆಂಗೆ ಕಮೆಂಟ್ ಮಲ್ತು ಪಲ್ಲೆ 1000 rupeesಗೆ ಹಿಂಗೆ ದಾದ ಮಾತ ತಿಕ್ಕೊಂಡು ನಿಕಲ್ ನೋಟು ಶೇರ್ ಮಲ್ಪೆ ಓಕೆನಾ. ಬೊಕ್ಕ ಒಂದು ಆ್ಯಕ್ಚುಲಿ ನೆಕ್ಸ್ಟ್ ಡೇ ದೂರನ ಪೋದಿತ್ತ ನೆನಪ ಒಂದಿಜ್ಜೆ ಹೆಂಗೆ ಬಟ್ ಪಿರ ಬನ್ನಾಗ ಅಲ್ಪೊಂಜಿ ಫ್ರೂಟ್ಸ್ದು ಶಾಪ್ ಇತ್ತು ಎನ್ನ ಹಸ್ಬೆಂಡ್ಗೂ ಫ್ರೂಟ್ಸ್ ಪಂಡ ಮಸ್ತ್ ಇಷ್ಟ ನೋಟ್ ಸೇರ್ದು ಇತ್ತೈತೆ ಯಾನ್ಲ ಫ್ರೂಟ್ಸ್ ತಿನ್ನೊಂದುಲ್ಲೆ ಒಂಜಿ ಆತು ಫ್ರೂಟ್ಸ್ ದೇತೊಂಡ ತನೀಶ್ ವಿಡಿಯೋ ಮಲ್ತದಿತ್ತೆ ಅನ್ಶಾತ್ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಇತ್ತ ತರ್ಕಾರಿದಾರಲ್ಲ ದಾದನ ಪಾತಿರ್ವೇರು ತೂಂದು ಪ್ಲೇ ತೆಗಿಲಿ ನಮ್ಮನ್ನು ಸೇರಿಸ್ತೀವಿ ನೀವು ನಮ್ಮ ಜೊತೆ ಬರ್ಬೇಕು ಹೆಂಗೆ ತೆಗಿ ನಮ್ಮ ಜೊತೆ ನೀವು ಬರ್ಬೇಕು ಹೆಂಗೆ ತೆಗಿಬೇಕು ಅಲ್ಲ ಜನ ನಮ್ಮನ್ನು ನೋಡ್ಬಾರ್ದು ನಾವು ಅವನ ಜೊತೆಗಿತ್ತು ನೋಡಿದ್ರೆ ಒಂದು ಖುಷಿ ಇರ್ಬೇಕು. ಓಕೆ, ಈಗ ಕೋಳಿಯನ್ನು ಚೆನ್ನಾಗಿ ಕೆಂಡದಲ್ಲಿ ಕಾಯಿಸಿ ತಿನ್ನುವಂತಹ ಸಮಯ ದಾದೆ ಗೊತ್ತುನೆ ಒಂದೊಂಜಿ ದಿನ ಅಂದು ಸರಿ ನೆನಪಿಜ್ಜಿ ಜಸ್ಟ್ ಮಾತೆಲ್ಲ ವಿಡಿಯೋ ಮಲ್ತದೀತೆ ಬಟ್ ಮೇ ಬಿ ಚಿಕ್ಕಮಗಳೂರದು ಬತ್ತದು ಒಂಜಿ 2 days ಆಯ್ ಬೊಕ್ಕ ತೋಜೋಡು ಎಕ್ಸಾಕ್ಟ್ಲಿ ನೆನಪಿಜ್ಜಿ ದಾದ ಪಡೆ ನನ್ನ ಹಸ್ಬೆಂಡ್ಗೆ ಆ್ಯಕ್ಚುಲಿ ಒಂದು ಮಸ್ತ್ ಇಷ್ಟ ಕೋರಿ ಕೈತು ತಿನ್ಪುನ ಎಕ್ ಶೋಕ್ ಮಸಾಲ ಮಾತ ಪಾಡ್ವೇರೆ ಅವೇ ನಿಂಚ ಕೆಂಡೆಡ್ ಕೈತು ತಿನ್ನರೆ ಅವ್ರಿಗೆ ಮಸ್ತ್ ಇಷ್ಟ ಎಂಕುಲ್ ಪ್ರತಿ ಸಲ ಎಲ್ಲ ಟೆರೆಸ್ಗೆ ಪೋದಿ ಕೆಲಸ ಮಲ್ತದು ತಿನ್ನೊಂದಿತ್ತ ಕೋರಿನ ಬಟ್ ಈ ಸಲ ಪಂಡೇರು ಹಿರಿಮನೆ ತಲ್ಪ ಪಿರಾವುಡು ಅಂತೆ ಜಾಗ ಉಂಡು ನಿಕಲೆ ಗೊತ್ತುಂಡು ಪನ್ಪೆ ಕೋಲಪುರ ಆನಗ ನಿಕುಲು ಅಬ್ಸರ್ವ್ ಮಲ್ತದು ಫರ್ ಅಲ್ಪ ಪಿರಾವುಡು ಅಂತೆ ಜಾಗ ಉಂಡು ಆಂಟಿ ಅಂಕಲ್ ನಕಲೆಗ್ಲ ಕೋರಿ ಮಾತ ಕೈತು ಕೊರ್ಕ ಹಾಕುಲ್ಲ ತಿನ್ನಾಡು ಅಂದು ಬಟ್ ಮಸ್ತ್ ಕೋರಿ ಇತ್ತು ಚೂರು ಇತ್ತಿ ನಾವು ಎಂಕಲ್ನ ಇಲ್ಲಡು ಫ್ರಿಡ್ಜ್ ಇತ್ತಿನ ಕೋರಿ ಒರಿದಿತ್ತಿನ ಕೋರಿ ಅಂತೆ ದೀದಿತ್ತ ಆ ಕೋರಿನೇ ಕೈತದು ತಿಂಡ ಮಾತೆರೆಗ್ಲ ಒಂಜೊಂಜ 2 ಪೀಸ ದಾದನ ಆತೆ ಬತ್ತೀನಿ ಬಟ್ ಅರೆಗವು ಇಷ್ಟ ಎಂಕು ಮಿನಿ ಕೆಲಸ ಮಂತು ಕೋರಿ ಕೈತು ತಿನ್ಪಣ ಸತ್ಯಲ ಒಂದು ಕೆಂಡದ ಬೆಲೆನೇ 1 ಗಂಟೆ ಉಂಡು ಬಟ್ ಅಕಲೆಗೆ ಇಂಟ್ರೆಸ್ಟ್ ಅಕುಲ್ ಮಲ್ಫೇರು ಸೊ ಅಂಶ ಒಂದೊಂಜಿ ವಿಡಿಯೋ ತೂವೊಂದು ಪ್ಲೇ ಮನೆ ಪೂರ ದೆಕ್ಕುದು ರೆಡ್ಡಿ ಬಾಲೆ ಮೆಲ್ಲ ಕಣ್ಣುಗ್ ರಟ್ಟುಂಡ್ಗೆ ಅವು ಹೊರ ಶೇಖರ್ ಮಾಮಗ್ ರಟ್ಟುಂಡು 8 ಗಂಟೆಗೆ ಶುರು ಮಾಡ್ತೀನಿ 7:45 ಶುರು ಮಾಡ್ತೀನಿ ಇತ್ತೆ ಗಂಟೆ 8:15 ಈತ್ ಪೊರ್ತು ಬೋಡ ಸಮಯ 8:20 8:13 ಬಿಗ್ ಬಾಸ್ ತೆಕ್ಕವನಿ ಹಾಯ್ ಗೈಸ್ ಕೆಬಿ ಪೂರ್ಣೇನ ಊದುಗೆ ಬಾಯ್ದು ಶಬ್ದ ಪೈಪುಡ್ಲ ಊದುವ ಅರ್ಬ ಐದು ಮೂಲ ಪನ್ಪುನು ಶಬ್ದ ನೆಚ್ಚಿ ಶೆಕ್ ಪ್ರಾಂಕ್ ಆಪುಜೆ ಕಂಡಿಡೆ ಪ್ರಾಂಕ್ ಮನ್ಪುಗ
ಮೂಲಿತೆ ತನೀಶ್ ಆಕ್ಚುಲಿ ఆయన ದೊಡ್ಡಕ್ ಪೋಡೆ ಪಾಗ ಅಂದು ಕಂಡಿಡ್ ಪೋಂದುಲ್ಲೆ ದೊಡ್ಡ ಪಂಡ ఆయన ಹಸ್ಬೆಂಡ್ ಮಾಮಿ ಕೆಲವೊಂಜಿ ವಿಡಿಯೋಸ್ ತೂತಾರೆ ಅರೆಡೆ ಬಾರಿ ಇಂಬೇಕು ಅರೆ ಪೋಡೆ ಪಾಗ ಅಂದು ಕಂಡಿದಲ್ಪ ಅವಿನ್ ಪೋದುದಿವೆ ಅರ್ ಪೋಡಿ ಬೇರೆ ಒಂದು ಟ್ರೈ ಮಂತೊಂದುಲ್ಲೆ ಬಟ್ ಅಟ್ಟರ್ ಫ್ಲಾಪ್ ಆವೊಂದುಲ್ಲೆ ఆయన ಕೈ ಸತ್ಯಲ ಆವೊಂದಿಜ್ಜಿ ಗೊತ್ತುಂಡೆ ಸರಿ ಓಕೆ ಬಾಯ್ ಮೊಬೈಲ್ ಡಿಲ್ಲೆರಾ Oh my god. ಬರ್ಪೆ ಬಾಯ್. ಬತ್ತಿಲ್ಲ ಇಜ್ಜಿ ಪೊಕ್ಕಡೆ ಬತ್ತೆ ತಡವಾಗಿ ಬಂದ ಕಾರಣ ಕೋಳಿಯನ್ನು ಹಾಕಿ ಆಗಿದೆ. ಗ್ರೀನ್ ಕಬಾಬ್, ಗ್ರೀನ್ ಟಿಕ್ಕಾ, ಅಲ್ಫಮ್ ಒಂದು ಎಂಚಡಿಯರ ಅಲ್ಫಮ್ ಒಂಜೊಂಜಿ ಪಿಜ್ಜಾ ಯಾವು ಇನಿಕ್ ತಕ್ಕ ಯಾವು ರುಚಿ ಎಡ್ಡೆ ಇತ್ತಂಡ ಎಲ್ಲೆ ಪಿರ ಅಲ್ಫಮ್ ಕೋರಿ ಉಂಡು ಕನಪನ ಇದಕ್ಕೆ ಸ್ವಲ್ಪ ಸಾಸಿವೆ ಎಣ್ಣೆಯನ್ನು ಟೊಮೆಟೊದಲ್ಲಿ ಅದ್ದಿ ನಂತರ ಅದಕ್ಕೆ ಮೆಟ್ಟಿಸಿ ಹಾ ಮೇಲೆ ಒಂಜಿ ಕೆಂಡ ಹೌದು ನಾನೇ ಕಾಡ್ದಿಂಚಿ ನೀ ಕೂದುವುದು ಅಭ್ಯಾಸ ಆತ ವೈಟ್ ಕಾಯಿ ಉಂಡು ಶೇಖರ್ ಆಲ್ರೆಡಿ ಬರೋ ಪರಿಮಳ ಒಂಜೊಂಜಿನ ತಿಕ್ಕಿಜಿಂದ ಕೋರಿಕೆ ಗತಿಯ ಈತು ಬರ್ತು ಕಾತು ಕುಲ್ದು ಜರ ಪೂರ ನೆಕ್ ಅತ್ತು ಇಡೆ ಬೈಜ್ಜರು ಮಾತ್ರ ಅವಳು ಲೈಕ್ ಆತೊಂದು ಆ ಕಲೆಗೆ ಅರ್ಧ ಪೀಸಾ ನಮ್ಮ ಮೂಲಿತ್ತಿನ ಕಲೆಗೆ ರಡ್ ಬಾಕಿದ ಕಲೆಗೆ ಅರ್ಧ ಮತ್ತೆ ಪರಿಮಳಕ್ಕೆ ಬರುವೇರು ಇವರಿಗೆ ಹೌದಾದಂಬೆ ಸುಚಿ ಕಾಯನ್ ಬರ್ತದೆ ಸ್ಮೆಲ್ ಬರ್ತುಂಡು ದೇವ್ರ ನಮ್ಮ ಪುಚ್ಚೆ ನೇತೊಟ್ಟೈತೆ ಶೇಖರ್ ಲಡೈ ಮಲ್ಪಿನು ಒಂದು ಆಣ ಪುಣ್ಣ ಓ ಗಂಟೆ ಪುಚ್ಚೆ ಪೂಂಡು ಎಡ್ಡೆ ಆಗ್ತಂದಿರು ಅಲ್ಫಾಮ್ ನಿಮ್ಗೆ ಗೊತ್ತುಂಡಾಯ್ತು ಪುಡಿತ ಅಂದ್ರೆ ಟೊಮೆಟೊ ದಾಯ್ದು ನೀರು ಟೊಮೆಟೊ ಪಾಡ್ನೆ ಅವು ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ದೆ ಟೇಸ್ಟಿ ಆಗ್ತದೆ ಟೇಸ್ಟಿ ಯಾರನ್ನೇ ಪಾಡ್ನೆ ಅಯ್ಯೋ ಕೋರಿ ಟೇಸ್ಟಿ ಆಗ್ತಂತೆ ಟೊಮೆಟೊ ಬೆಕ್ಕು ಬಂದಿದೆ ಕಳ್ಳ ಬೆಕ್ಕು ಮ್ಯಾವ್ ಮ್ಯಾವ್ ಓಕೆ ಒಂದು ನಾನೊಂಜಿ ದಿನ ನಿಕಲು ಪಡುಬಿದ್ರಿದ ವ್ಲಾಗ್ ಫುಲ್ಲು ತೂದಿತ್ತಡ ನಿಕಲೆಗೆ ಗೊತ್ತುಪ್ಪು ಅಲ್ತು ಬನ್ನಗೆ ಆಲೋವೆರಾ ಪತ್ತೊಂದು ಬತ್ತದಿತ್ತೆ ದಾಯ್ ಪೊಕ್ಕಡೆ ವೇಸ್ಟ್ ಮಲ್ಪರೆಗಂತೂ ಅತ್ತ ಅವೇನ್ ಯೂಸ್ ಮಲ್ಪರೆ ಒಂದಿತ್ತೆ ಮಾತ ಜೆಲ್ಲು ಅಂದಿತ್ತದು ಮಿಕ್ಸಿಗೆ ಪಾಡ್ದು ಸರಿ ಗ್ರೈಂಡ್ ಮಲ್ತೆ ನೀರು ಗೀರು ದಾಲ ಆ್ಯಡ್ ಮಲ್ತಿದ್ದು ಜಿ ಖಾಲಿ ಆಯ್ತ ಜೆಲ್ ಮಾತ್ರ ಒಂತೆ ಇಂಚೆನೆ ದೀಪೆ ಒಂತೆನೆ ಯಾನು ಐಸ್ ಕ್ಯೂಬ್ಸ್ ಮಲ್ತು ದೀಪೆ ಇಂಚೆನೆ ದೀತಿನ ತರೆ ಕಾಪುಡು ನಿಕಲೆಗೆ ಹೇರ್ ಫಾಲ್ ಇತ್ತನ ಯೂಸ್ ಮಲ್ತು ತುಲೆ ಸತ್ಯಲ ಹೇರ್ ಫಾಲ್ ಮಸ್ತ್ ಕಡಿಮೆ ಆಪುಡು ಅಂಚನೆ ಒಂತೆ ಐಸ್ ಕ್ಯೂಬ್ ಮಲ್ತು ದಿನ ಮನಸಾನಗ ಮಾತ ಮೋನೆಗ್ ಪೂಜುವೆಯಾನು ನೆನಪಾಯ್ಲೆಕ ಡೈಲಿ ಪೂಜುಜಿ ನೆನಪಾಂಡ ಮನಸಾಂಡ ಖಾಲಿ ಬಟ್ ನೆಟ್ ಮಸ್ತ್ ಯೂಸಸ್ ಉಂಡು ಸ್ಕಿನ್ ಮಸ್ತ್ ಹೈಡ್ರೇಟೆಡ್ ಅಂದು ಫೀಲ್ ಆಪುಂಡು ಮಸ್ತ್ ಸ್ಮೂತ್ ಡೆಫಿನೆಟ್ಲಿ ಫೀಲ್ ಆಪುಂಡು ಪೋರ್ಸ್ ಇತ್ತಿನ ಟೈಟನ್ ಮಲ್ಪುಂಡು ಪಫಿನೆಸ್ ರೆಡ್ನೆಸ್ ರೆಡ್ಯೂಸ್ ಮಲ್ಪುಂಡು ಆಕ್ನಿ ಟ್ರೀಟ್ ಮಲ್ಪುಂಡು ಡ್ರೈ ಸ್ಕಿನ್ ಟ್ರೀಟ್ ಮಲ್ಪುಂಡು ಪ್ರೀ ಮೆಚೂರ್ ಏಜಿಂಗ್ ಪ್ರಿವೆಂಟ್ ಮಲ್ಪುಂಡು ಬ್ಲೆಮಿಷಸ್ ಇತ್ತಿಂಡ ಲೈಟನ್ ಮಲ್ಪುಂಡು ಮೇಕಪ್ ರಿಮೂಲ ಮಲ್ಪುಂಡು ಗೊತ್ತುಂಡೆ ಸೊ ನಿಕಲೆಗೆ ಒಲಾಂಡಲ ಆಲೋವೆರಾ ತಿಕ್ಕಂಡ ಅವೇನು ಪತೋನ್ ಬಲೆ ಇಂಚ ಮಲ್ತದಿಲೆ ಮಸ್ತ್ ಯೂಸ್ ಉಂಡು ಹೇರ್ ಗಾವಡು ಸ್ಕಿನ್
ಆವಡ್ ಉಂದೇನು ಬಂದೊಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ತೊಂದುಲ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೋಡ ಮಲ್ಪಲೆ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್